ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಎಗ್ ಬುರ್ಜಿ ಎಂಚ ಮಲ್ಪುನ್ ಪಂದು ತೂಕ. ಎಗ್ ಬುರ್ಜಿ ಮಲ್ಪರೆ ಮಾತೆರೆಗ್ಲ ಗೊತ್ತುಂಡು ಆಂಡ ಮಾತೆರ್ಲ ಮಲ್ಪುನ ಸ್ಟೈಲ್ ಮಾತ್ರ ಬೆತೆ ಬೆತೆ. ಇನಿ ಯಾನ್ ಎಂಚ ಎಗ್ ಬುರ್ಜಿ ಮಲ್ಪುನ್ ಪಂದು ನಿಕ್ಲೆಗ್ ತೊಚ್ಪವೆ ಬಲೆ. ಮೂಲು ಒಂಜಿ ಮಲ್ಲ ಬೌಲುಡು ಯಾನು ಐನು ತೆತ್ತಿನ ಇಂಚ ಪುಡತ್ತದು ಗೆತ್ತೊಂದೆ. ಉಂದೇನು ಪೊರ್ಲುಡು ಇಂಚ ಬೀಟ್ ಮಲ್ತದೆ ತೊಲ್ಲೆ ಹಾಕಲೆ ಸರಿ ತುಲೆ ಇಂಚ ಆಪುಡು ಬಣಲೆಡು 2 ಮಲ್ಲ ಚಮಚದಾತು ಎಣ್ಣೆಗೆ ತೊಂದೆ. ಎಣ್ಣೆ ಬೆಚ್ಚಾನಗನಿಕ್ ಮೂಜಿ ಸಣ್ಣ ಕೊಚ್ಚಿದನ ನೀರುಳ್ಳಿ ಪಾಡ್ಗ ಇತನಿಕ್ ಮೂಜಿ ಕಾಯಿ ಮುಂಚಿ ಪಾಡ್ದೆ. ನಾನು ಮೂಲು ಮುಂಚಿದ ಪುಡಿಲ ಯೂಸ್ ಮಲ್ತೊಂದುಲ್ಲೆ ಅಂಚ ಅದು ಕಾಯಿ ಮುಂಚಿ ಖಾಲಿ ಮೂಜೆ ಪಾಡೊಂದುಲ್ಲೆ. ಒಂದಿನ ಒಂಚೂರು ಕಾಯಗ ಇತ್ತ ಒಂದಿಕ್ ಉಪ್ಪು ಏತು ರುಚಿಗೆ ಬೋಡಾಪನ ನಿಕುಲು ಪಾಡೊಲಿ. 1/4 ಚಮಚದಾತು ಮಂಜುಳದ ಪೊಡಿ, ಅರ್ಧ ಚಮಚ ಮುಂಚಿದ ಪೊಡಿ ಒಂದಿನ ಪೂರ ಪಾಡ್ದು ಸರಿ ಕಂದು ಬಣ್ಣ ಬಣ್ಣ ಮುಟ್ಟ ಫ್ರೈ ಮಲ್ತದೆ ತೊಲ್ಲೆ. ಇತನೆಕ್ಕಿ ನಾನು 2 ಟೊಮೆಟೊ ಸಣ್ಣ ಕೊಚ್ಚಿದ ಪಾಡಿಯೆ ಒಂದು ಟೊಮೆಟೊ ಸರಿ ಬೈನ ಮುಟ್ಟ ಫ್ರೈ ಮಲ್ಪಲೆ. ಟೊಮೆಟೊ ಬೇಯ್ತನು ನಮ್ಮನ ನೆಕ್ಕಿತ್ತೆ ಒಂದು ತೆತ್ತಿದ ಬ್ಯಾಟರ್ನು ಪಾಡ್ಗ ಪಾಡ್ದುಂದೇನು ಸರಿ ಇಂಚ ಕಲಡಲೆ ಅಡಿಪತ್ತರ ಬುಡುರ್ಚಿ ಫಾಸ್ಟ್ ಕಾಯ ಹೊಡು ನಿಕುಲು ಮೂಲು. ಒಂದು ಬೇಯಿನ ಮುಟ್ಟ ಇಂಚನೆ ಮಗುತೊಂದ ಎಪ್ಪುಲೆ. ಇತ್ತೆ ರೆಡಿ ಆಂಡು ಬೇಯ್ತುಂಡು. ಇತ್ತೆ ಒಂದಕ್ಕೆ ಕೊತ್ತಂಬರಿ ಸೊಪ್ಪುಡು ನಮ್ಮ ಅಲಂಕರಿಸಗ. ಫ್ರೆಂಡ್ಸ್, ಎಗ್ ಬುರ್ಜಿ ರೆಡಿ ಆತಂಡು ಮಲ್ತು ತುಲೆ ಎಂಚ ಆತನ್ ಪಂದು ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.